ini Puttur ಪುರಸಭಾ ವ್ಯಾಪ್ತಿಡು ಕನಕದಾಸ ವಟಾರ ಪನ್ಪುಣೊಂಜಿ ಜಾಗೆ ಇನ್ನು ಈ ಜಾಗೆಡು ಸುಮಾರು 14 ಕುಟುಂಬ ಮೊಗೇರ ಸಮಾಜದ 14 ಕುಟುಂಬ ಸುಮಾರು 150-200 ವರ್ಷದ ಈ ಜಾಗೆಡು ವಾಸ್ತವ್ಯ ನೆಲೆ ಅದು ಉಂತುದೇರು ಇನ್ನು ಹಿರಿಯಕಲ್ನ ಕಾಲ ಸಂದತ್ತು ಇನಿ ಕಿರಿಯಕಲು ವಿದ್ಯಾವಂತರಾದ ಪುನಃ ಈ ಸಮಯಡು ಸುಮಾರು 42 ವರ್ಷದ నుంచి ಈ ಜಾಗೆಡು ಸ್ವಾಮಿ ಸತ್ಯನಾರಾಯಣ ಪೂಜೆ ವರ್ಷಂಪ್ರತಿ ನಡಪೊಂದು ಈ ಕುಟುಂಬ ಸಂಸಾರಗಳು ಬರ್ತಿದ್ದಿತ್ತು. ಹೊರಳುಡೆ ಕುಟುಂಬ ಸಮೇತರಾದ ಸಾರ್ವಜನಿಕರ ಒಂದು ಸಹಕಾರ ದೆತ್ತೊಂದು ಇಂಗ್ಲ ಈ ಕಾರ್ಯಕ್ರಮ ನಡ್ಪೊಂದು ಬತ್ತೊಂದಿಲ್ಲ. ಕರಿನ 3 ವರ್ಷೋಡು ಈ ಜಾಗೆಡು ಹಿರಿಯಕಲು ನಮ್ಮನಂಚಿನ ಆ ಜಾಗದಗಳಿಗೆ ಅಂಚನೆ ಸ್ವಾಮಿ ಕೊರಗಜ್ಜನ ಒಂಜಿ ಕಲ್ಲು ಪಾಡ್ದು ಹಿರಿಯಕಲು ನಮ್ಮೊಂದಿತ್ತರು ಆಂಡ ಕಿರಿಯಕಲ್ನ ಈ ಅವಧಿಡು ಅಜ್ಜನ ಒಂಜಿ ಕಟ್ಟೆ ಕಟ್ಟೋಡು ಅಜ್ಜಾಗ ಒಂಜಿ ನೇಮ ನೆರಿ ನಡಪೋಡು ಅವೇ ರೀತಿ ಇನಿ ಜಾಗದ ಗುಳಿಗೆ ಎಲ್ಲ ಒಂಜಿ ಬುಳ್ಪುಡು ಪಾಡು ಪನ್ಪಿನ ಒಂಜಿ ಮನದ ಮಾದಾಸೆ ಹಿಡ್ದು ಕರಿನ 3 ವರ್ಷದ ಬುಕ್ಕ ಇಂಗ್ಲ ಸಾರ್ವಜನಿಕರನ್ನ ಅಂಚನೆ ಕುಟುಂಬದ ಮಾಂತ 14 ಕುಟುಂಬದ ವಂತಿಗೆ ಪಡೆದು ಇಂಗ್ಲ ಈ ಜಾಗೆಡು ಪೊರ್ಲುಡೆ ಬುಳುಪುಗು ಗಣಹೋಮ ಅಂಚನೆ ಮಧ್ಯಾಹ್ನದ ಸತ್ಯನಾರಾಯಣ ಪೂಜೆ ರಾತ್ರಿ ಗುಳಿಗ ದೈವದ ಬೊಕ್ಕ ಸ್ವಾಮಿ ಕೊರಗಜ್ಜ ದೈವದ ನೇಮೋತ್ಸವನು ಸತತವಾದ 3 ವರ್ಷ ಇಂಗ್ಲ ಮಲ್ತೊಂದು ಬತ್ತೊಂದಿಲ್ಲ. ಇನ್ನು ಸಾರ್ವಜನಿಕರ ಒಂಜಿ ಸಹಕಾರ ಅಂಚನೆ ಈ ಮಣ್ಣದ ಒಂಜಿ ಕಾರ್ಮಿಕ ಈ ಜಾಗೆಡು ಬರ್ತದೆ ಅಕ್ಲಕ್ನ ಕಷ್ಟ ಬತ್ತು ಪಣ್ಣಲ್ಪ ಅಂಚನೆ ಈ ಮಣ್ಣದ ಆ ಅಜ್ಜನ ಕರಿಗಂದನ್ನು ಪಾಡ್ನಲ್ಪ ಅಕ್ಕಲ್ನ ಇಂಚಿನ ಕಷ್ಟ ಇದ್ದಲ್ಲ ಅವು ಪರಿಹಾರ ಅದು ಬರ್ಪಿನ ವರ್ಷೋಡು ಬರ್ತದೆ ಎನ್ನ ಕಷ್ಟ ಪರಿಹಾರ ಆತಂಡು ಪಣ್ಪಿನ ಇತ್ಯಾದಿಷ್ಟು ಎನ್ನ ಮನಸದೇ ಇಷ್ಟಾಗ ಅದು ಇನಿ ಮುಳುಗು ತಗೊಂಡುಳ್ಳರನಿಗಳು ಗಂಟೆ ಅಂಚನೆ ಅಜ್ಜಗೊಂಜಿ ಬೊಳ್ಳಿದ ಮುಟ್ಟಲಿನ ಒಪ್ಪಿ ಸೈನಂಚಿನ ಈ ಸಂದರ್ಭ ಕರಿ ವರ್ಷ ನಡೆದು ಬರ್ತಂಡು ಅಂಚಾದಿ ಪುನಃ ಈ ಮಣ್ಣದ ಆ ಶಕ್ತಿ ಭಾರಿ ಎಡ್ಡೆ ರೀತಿ ನಡೆತೊಂದುಂಡು ಅಂಚಾದ ಸಾರ್ವಜನಿಕ ಬಂಧುಳ್ಳ ಹೆಚ್ಚಿನ ಸಹಕಾರ ಜಾತಿ ಮತ ಭೇದ ನೆನಪಂದೆ ಈ ಒಂದು ಕಾರ್ಯಕ್ರಮ ಎಂಕ್ಲೆಗೆ ಸಂಪೂರ್ಣ ಸಹಕಾರ ಈತ ಮಟ್ಟ ಕೊರೊಂದುಳ್ಳೇರು ಅಂಚನೆ ನನ್ನ ದುಂಬುಗಳ ಆಪಣಂಚಿನ ಈ ಕಾರ್ಯಕ್ರಮಕ್ಕೂ ಮಾತಾ ಸಾರ್ವಜನಿಕ ಬಂಧುಳ್ಳ ನಮ್ಮ ಎಂಕ್ಲೊಂಟಿಗೆ ಇತ್ತದೆ ಉತ್ತಮ ಒಂಜಿ ಅಭಿವೃದ್ಧಿ ಎಂಚಿನ ಕೆಲಸ ಉಂಡು ಐಕ್ಯ ಸಹಕಾರಲ ಕೊರೊಂದು ಈ ಒಂಜಿ ನೇಮೋತ್ಸವ ಕಾರ್ಯಕ್ರಮನು ನನ್ನ ದುಂಬುಗಳ ಎಡ್ಡೆ ರೀತಿ ನಡ್ಪುಂಡಂಚನೆ ನಿಖಲ್ನ ಮಾತಿರ್ನಲ್ಲ ಒಂಜಿ ಆಶೀರ್ವಾದ ಈ ಕುಟುಂಬಕ್ಕೆ ಈ 14 ಕುಟುಂಬದ ಈ ಒಂಜಿ ಕನಕದಾಸ ಒಟ್ಟಾರಗೆ ಬೋರ್ಡು ಪಂಡೊಂದು ಇನಿ ಈ ಒಂಜಿ ಅವಕಾಶ ಕೊರ್ನ ಆ ಸುದ್ದಿ ಬಿಡುಗಡೆ ವಾಹಿಯಿಂದ ಅಕ್ಲೆಗ್ಲ ಎಂಕ್ಲ ಈ ಕೊರಗಜ್ಜ ಸತ್ಯನಾರಾಯಣ ಸೇವಾ ಸಮಿತಿ ಅಂಚನೆ ಕೊರಗಜ್ಜ ಸೇವಾ ಸಮಿತಿದ ಒತ್ತಿಡ್ದು ಕೃತಜ್ಞತೆಯನ್ನು ಸಲ್ಲಿಸುವುದಿಲ್ಲ.
ಭಾಗ್ಯ ಕರುಣಿಸದೆ ನನದುಂಬುಗಳ ಹೊರಲೋಡೆ ಕುಟುಂಬ ಸಂಸಾರ ವರ್ತನಂಚಿನ ಕುಟುಂಬ ಸಂಸಾರದ ಉತ್ತರ ಅಭಿವೃದ್ಧಿ ಹೊಂದಿನ ಸೇರಿದೆ ಆ ದೇವರ ಪಾದ ಪತ್ತೊಂದು ನಾಗನೆತ್ತ ನಾಗಬಂಧನ ಅಂಚೆ ಮೂಡಾಯುಧದಲ್ಲಿ ಅನ್ನಪ್ರಸ್ವಾಮಿಗಳ ಪಾದ ಪತ್ತೊಂದು ಈ ಮನ್ನಡಿ ತತ್ತುಪೈನಂಚಿನ ಪೂರ್ವ ಗುರಿಯಾಗುವ ಧರ್ಮನ ಪತ್ತೊಂದು ಅಕ್ಲ ಆರಾಧನೆ ಕರ್ತ ಬರ್ತಿನ ಸರ್ವ ಶಕ್ತಿಯಾದ ಬಿಂದು ಒಂದಿನಿ ಕಾರಣಗಳ ಭಕ್ತಿಪೂರ್ವಕವಾದ ತರಕಾರಿ ಮಂತ್ರ ಪ್ರಾರ್ಥನೆ ಮಾಡ್ತೇನೆ ನಾಗನೆಯ ಸರ್ಪಜಲಕ್ಕೆ ಸರಿಸಮಾನಾಯನಾಗಿ ಮನ್ನಡಿ ಯಾವ ರಾಯ ಕಾರಣಿಗಳು ಊರ್ದರೊಂದು ಆರಾಧರ ಜಲ ಕಂಟಿಂಚಿ ಕುಳಿಂಚಿ ಕಣ್ಣಿಂಚಿ ಸೇನಿಂಚಿ ಕೇಳಿ ಅಂತೆ ಆಗಿದ್ದಾಗ ಒಂಬಕ್ಕ ಈ ಮನ್ನಡಿ ಮೋದಿನ ವರ್ಷದ ಸೇವೆ ನಡಪಣಂಚಿನ ಕೊಡ್ತು ಅಂತ ಹೇಳಿದಾಗ ಎಂಕಲ ಮಂದಿ ಬರ್ತಿನ ಸತ್ಯದ ಈ ಮನ್ನಡಿ ಸೇವೆನ ಕೊರಪವರು ಅಕ್ಲ ಪೊರ್ಲದ ನುಡಿಕೆ ನೋಡು ಪಂಪಿ ಭಾವನೆ ಪ್ರಕಾರ ಏನು ಮುಕ್ತ ಭಕ್ತಿರ ಜೀವನ ಮುಂಚಿನ ಸಂಸಾರ ಅಂತ ಹೇಳಿದಾಗ ಕೊರಿಂತಿ ಸೇವೆ ಅನೇಕ ಥರದ ತಪ್ಪನ್ನು ಮಾತ್ರ ಹುಡುಕತ್ತಲ್ಲಿ ಒತ್ತಾಯಿನಂದಾದಿಕ ತಕ್ಕನ ಲೆಕ್ಕನೆ ಮೃತು ಪೂಗಾರ ಲೆಕ್ಕನೆ ಆಕಾಶದ ಬರ್ಕಿಂಚಿ ಮಾಡಿದ್ರು ಆಕಾಶದ ಆಪದ್ಗುಡ್ಲೆ ಭೂಮಿಗೆ ಬರ್ಕಿಂಚಿ ಮಾಡಿದ್ರು ಭೂಮಿಗೆ ಕಾರ್ತಗುಡ್ಲೆ ವಿಷಾಂತೋಜಿಂದ ಮಹಾವಿಷ್ಣುವನ ವದನ ಬಾಯಿಪಾಡ್ಲೆ ಅಮೃತ ವಿಕ್ರಮಸ್ತರಿಗೆ ಬರ್ತದೆ ಸ್ವಾಮಿ ಗುರಿಗ ರಾಜ ಕಂಡು ಒಂದು ಲೆಕ್ಕ ಎಚ್ಚರ ಮೂರು ಲೆಕ್ಕ ಈ ಕುಟುಂಬ ಸಂಸಾರ ಉತ್ತರ ಬೆಳಗಾವಿ ಗುರುತಿನ ಪುಣ್ಯ ಕೀರ್ತಿ ಗುರಿಗರಾಜ
ರೇವತ್ತವ್ರೆ ಇನ್ನೇನು ಬಿಟ್ಟು ಕೊಡು ಇದ್ದರೆ ಕೂಡಂತ ಬೆಟ್ಟ ತಂತೀರಿ ಒಂದು ಕುಳಿತ ನಮ್ಮಲ್ಲ ಯಾಕೆ ನಂತರ ಕಾಯಿ ಕರ್ಕಂತ ಒಂಥರ ಅವಾಗ ಸತ್ಯದ ಮುಖನಾವದು ಈ ಮಾಡಿದ ಗ್ರಾಮದೇವಿ ತುಂಬಿರುತ್ತೆ ಗ್ರಾಮ ಸತ್ಯ ತುಂಬಿರುತ್ತೆ ಸಾವಿರ ನಾಯಿ ಬೇಟ ಕೊಡೊಂದು ಈ ಮಾಡಿ ಗೊಪ್ಪಂತ ಆವಾರ ಸಂಸಾರ ಬಗ್ಗೆ ಕಾಯಿ ಕೊಡ್ಕೊಂಡು ಗೊಪ್ಪಂತ ವರ್ಷದ ವರ್ಷ ಕಾಲ ವರ್ಷ ಆಗುತ್ತದೆ ವರ್ಷ ಗೊಪ್ಪಂತ ಆವಾರ ಮಾಯಬಣ್ಣ ಸಿಕ್ಕರಪ್ಪೆ ಓ ಸಂಸಾರದ ಬಾಳಿಗೆ ನಾವು ಆನಂತರ ಸುಖ ಪರಿಣಾಮ ನಾಡಿನ ಬೇಸರ ಕಷ್ಟ ದಾನೆ ಮತ್ತು ನ್ಯಾಯ ಇಂಕ್ಲ ಕಟ್ಟು ಓಡ್ತೀರಿ ಅನ್ಪಂಚ ತೀರ್ಮಾನ ನೋಟ ವಂಚನೆ ತೋದಿ ನನ್ನ ಮಾಯ ಕೊರ್ಪಣಂಚ ನೋಡಿ ಸಂಸಾರದ ಬಾಳಿಗೆ ಒಂದು ಕಡಪ
That's my gadget. Let's go have some fun then. Introducing the hot and techy Brezza SCNG. Cool new SCNG tech for a cool new generation. ಅತ್ತೆ, ಇದು ನನ್ನ ಬರ್ಡೇ ಗಿಫ್ಟ್. ಇದೆಲ್ಲ ಜೀವನದಲ್ಲಿ ನನಗೋಸ್ಕರ ತಗೊಂಡ್ಬಂದಿದ್ದಾರೆ. ನಿನ್ ಮೇಲೆ ತುಂಬಾ ಚೆನ್ನಾಗಿ ಕಾಣುತ್ತೆ. ಇದು ತುಂಬಾ ಚೆನ್ನಾಗಿದೆ ಅಲ್ವಾ? ತುಂಬಾ ಚೆನ್ನಾಗಿದೆ. It will look really good on you. Amma? Huh? Mother is always son's first love. ಪ್ರತಿ ಪೀಳಿಗೆಯ ಪ್ರೀತಿಯ ಮಳಿಗೆ ಜಿಎಲ್ ಆಚಾರ್ಯ ಜ್ಯುವೆಲರ್ಸ್. ಸುದ್ದಿ ಚಾನಲ್, ಕ್ಷಣ ಕ್ಷಣದ ಸುದ್ದಿಗಾಗಿ.